Hi friends, welcome back. ಪನ್ನೊಂದು ತಲಾಗನ್ ಶುರು ಮಲ್ತೊಂದುಲ್ಲ. ಇನ್ನು ಈಸಿಯಾದ ಒಂಜಿ ರೆಸಿಪಿ ಪತಂಬ ಇದೆ. ಒನಸ್ ಮಲ್ಪದ ಆತಂಡಲ ನಮಕ್ board side dishes ಪಂದನಗ ಒಂದು ಈಸಿಯಾದ ಟ್ರೈ ಮಲ್ಪೊಲಿ ನಿಕ್ಲೆಗ್. ತೆತ್ತಿ ಫ್ರೈ ಎಂಚ ಮಲ್ಪುನುಂದು ತೊಜಪಾವೆ ತೂಲೆ. ಖಾಲಿ ಒನಸ್ ಮಲ್ಪುನ ಚಪ್ಪ ಚಪ್ಪೆ ಒಂದು ಟ್ರೈ ಮಲ್ತೂಲೆ ಒಂಜಿ ಸತಿ ನಿಕುಲು. ಇಷ್ಟ ಆತಂಡ ಪ್ಲೀಸ್ ಒಂಜಿ ಲೈಕ್ ಮಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಯಾನ್ ಒಂಜಿ ರಡ್ಡ್ ತೆತ್ತಿನ್ ಬೇಯರೆ ದೀತೆ. ನಿಕ್ಲೆಗ್ ಏತ್ ಬೋಡು ಆತ್ ತೆತ್ತಿ ಬೇಯರೆ ದೀವೊಲಿ. ಉಪ್ಪು ಪಾಡ್ದ್ ಬೇಯರೆ ದೀತೆ. ತೆತ್ತಿ ಬೇತೆ ಬೊಕ ಐತ ಚೂರಿ ಪೂರ ಗೆತ್ತುದು ಸೈಡ್ ದೀವೊನ್ಲೆ. ಐಬೊಕ ಗ್ಯಾಸ್ ಪೊತ್ತಾದ್ ಒಂಜಿ ಪ್ಯಾನ್ ದೀಲೆ. ಪ್ಯಾನ್ ಗ್ ಒಂಜಿ ರಡ್ಡ್ ಟೇಬಲ್ ಸ್ಪೂನ್ ಎಣ್ಣೆ ಪಾಡ್ನೆ ಅವು ಜಾಸ್ತಿ ಬೋಡ್ಚಿ. ಎಣ್ಣೆ ದೀದ್ ಚೂರು ಒಂತೆ ಬೆಚ್ಚ ಆವೊಡು. ಬೆಚ್ಚ ಆಯಿ ಬೊಕ ನಮ ತೆತ್ತಿ ಪಾಡೊಡು ಐಕ್. ತೆತ್ತಿನ್ ಯಾನ್ ಕಟ್ ಮಲ್ತ್ ಸೈಡ್ ದೀವೊಂದೆ. ಎಣ್ಣೆ ಒಂತೆ ಬೆಚ್ಚ ಆಂಡ್. ಇತ್ತೆ ತೆತ್ತಿ ಪಾಡೊಂದುಲ್ಲೆ ಯಾನ್. ಲೋ ಫ್ಲೇಮ್ ಡ್ ದೀದ್ ತೆತ್ತಿ ಫ್ರೈ ಮಲ್ಪುಲೆ ನಿಕುಲು. ಜಾಸ್ತಿ ಫ್ಲೇಮ್ ಡ್ ದೀಪುನ ಬೊರ್ಚಿ ಕರ್ಪುಂಡು ಜಾಸ್ತಿ ಫ್ಲೇಮ್ ಡ್ ದೀಂಡ. ಸ್ಲೋ ಟೇ ದೀದೇ ಮಲ್ತೊಂದುಪ್ಪುಲೆ. ತೆತ್ತಿ ಒಂತೆ ಕಲರ್ ಚೇಂಜ್ ಆಯಿ ಬೊಕ ಐನ್ ಮಗತುದು ಪಾಡ್ಗ. ತೂಲೆ ಈ ಕಲರ್ ಬರೊಡು ತೆತ್ತಿ. ಅದ ಮುಟ ಒಂತೆ ಫ್ರೈ ಆವಡ್ ಬುಡೊಡು ಅವೆನ್ ತೆತ್ತಿನ್. ದಾಯೆ ಆಲ್ರೆಡಿ ಬೇಯ್ಪಾದ್ ಉಪ್ಪುವ ನಮ ಐಕೋಸ್ಕರ ಜಾಸ್ತಿ ಬೇಯ್ಪಾವೊಂದು ಬೊಡ್ಚಿಂದ್. ತೆತ್ತಿ ಬೇತೆ ಆಯಿ ಬೊಕ ಕಾಲ್ ಟೀ ಸ್ಪೂನ್ ಉಪ್ಪು. ಯಾನ್ ಒಂತೆ ಪಾಡೊಂದುಲ್ಲೆ ಉಪ್ಪು ದಾಯೆ ಪಂಡ ಯಾನ್ ಬೇಯ್ಪಾನಗ ಪಾಡ್ದೆ ಅಂಚಾದ್. ಐಬೊಕ ಬೊಕ ಕಾಲ್ ಟೀ ಸ್ಪೂನ್ ಮುಂಚಿದ ಪೊಡಿ. ಎಂಕ್ ಖಾರ ಒಂತೆ ಕಮ್ಮಿ ಐಕ್. ನಿಕ್ಲೆಗ್ ಏತ್ ಖಾರ ಬೋಡು ಆತ್ ತೂದು ಪಾಡೊಲಿ. ಬೊಕ ಕಾಲ್ ಟೇಬಲ್ ಸ್ಪೂನ್ ಮಂಜೊಲ್ದ ಪೊಡಿ ಪಾಡೊಡು. ಬೊಕ ಚೂರು ಗರಂ ಮಸಾಲ, ಒಂಜಿ ಕಾಲ್ ಟೀ ಸ್ಪೂನ್ ಯಾವು. ತೋಡ ಯಾನ್ ರಡ್ಡ್ ತೆತ್ತಿ ದೆತ್ತೊಂದಿನಿ ಐಕೋಸ್ಕರ. ಚಾಟ್ ಮಸಾಲೆ ಇತ್ತಂಡ ಪಾಡೊಲಿ, ಇಜ್ಜಿಂಡ ಬೊಡ್ಚಿಡ ಸ್ಕಿಪ್ ಮಲ್ಪೊಲಿ. ಖಾಲಿ ಮಂಜೊಲ್ ಬೊಕ್ಕ ಮುಂಚಿದ ಪೊಡಿ ಪಾಡ್ದ್ಲ ಮಲ್ಪೊಲಿ. ಒಂಚೂರು ಡಿಫ್ರೆಂಟ್ ಆದುಪ್ಪುಂಡು ಚಾಟ್ ಮಸಾಲೆಲ ಪಾಡ್ದ್. ಐಕ್ ಬೊಕ ಒಂತೆ ಬೇವುರೆ ಪರಿಮಳಗ್ ಅವು ಪೂರ ಪಾಡ್ದ್ ಐಕ್ ಒಂತೆ ಫ್ರೈ ಮಲ್ತೊನ್ಲೆ. ಒಂಜಿ 5 ಮಿನಿಟ್ಸ್ ದುಲೈ ಮಲ್ಪೊಲಿ ಉಂದೆನ್. ದಾಲ ಕಷ್ಟ ಇಜ್ಜಿ, ಈಸಿ ಆದ್ ಮಲ್ಪೊಲಿ. ಬ್ಯಾಚುಲರ್ಸ್ ನಕಲೆ ಪೂರ ಈಸಿ ಉಂದು ಮೆಥಡ್. ಜಾಸ್ತಿ ದಾಲ ಇಂಗ್ರೀಡಿಯೆಂಟ್ಸ್ ಬೊಡ್ಚಿ, ನಮಕ್ ಇಲ್ಲಡ್ ಇತ್ತಿನ ಇಂಗ್ರೀಡಿಯೆಂಟ್ಸ್ ಪಾಡೊಂದು ಯೂಸ್ ಮಲ್ಪೊಲಿ. ನಿಕುಲು ಒರ ಟ್ರೈ ಮಲ್ತೂದು ಎಂಕ್ ಕಮೆಂಟ್ ಮಲ್ಪುಲೆ ಎಂಚ ಆತ್ಂಡ್. ಇನಿತ ವ್ಲಾಗ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ನೆಕ್ಸ್ಟ್ ವ್ಲಾಗ್ ದೊಟ್ಟು ತಿಕ್ಕುಗ. ಪ್ಲೀಸ್ ಇಷ್ಟ ಆದಿತ್ತಿನ ಒಂಜಿ ಲೈಕ್ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬಾಯ್.